ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮ 1923 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ದೇಹ ಸಹಿತವಾದ ಇಂದು ಮಾತಲ ಸಮಾಪ್ತಿಯ ಒಂದುಂಡು ಆಯ್ನೆರದವರಣಿಕುಲು ಪರತ್ ಪ್ರಪಂಚದ ಸಮಾಚಾರನು ಕೇನುನ ಅವಶ್ಯಕತೆ ಜನಿಕುಲು ಬಾಬಾಬಕ ಆಸ್ತಿ ನೆನಪು ಮಲ್ಪುಲೆ. ಪ್ರಶ್ನೆ: ಶ್ರೀಮತಕ್ಕಾದು ವಾಗ ಆಯನ ಉಂಡು ಶ್ರೀಮತ ತಲಕ ನಡಪನಕಲ ಲಕ್ಷಣವನ್ನು ತೆರಿಪಲೆ. ಉತ್ತರ: ಶ್ರೀಮತಗೋಸ್ಕರ ಗಾಯನ ಉಂಡು ಬಾಬಾ ಈರು ಎಂಚಿನನ್ನು ತಿನ್ಪವರ ಎಂಚಿನನ್ನು ಪಾಡ್ಪವರ ಒಲ್ಪ ಕುಲ್ಲವರ ಐನೇ ಮಲ್ಪುವ ಶ್ರೀಮತ ತಲಕ ನಡಪುನ ಜೋಕುಲು ಬಾಬನ ಪ್ರತಿಯೊಂಜಿ ಆಜ್ಞೆಯನ್ನು ಪಾಲನೆ ಮಲ್ಪೆರು. ಅರೆದು ಸದಾ ಶ್ರೇಷ್ಠ ಕರ್ಮಲಾಪುಂಡು ಅಕುಲು ಏಪಲ ಸಹ ಶ್ರೀಮತುಡು ತಮ್ಮ ಮನಮತನು ಬೆರಕೆ ಮಲ್ಪುಜೇರು. ಅಕುಲೆಡ ಸತ್ಯ ಬೊಕ್ಕ ಅಸತ್ಯದ ತಿಳುವಳಿಕೆ ಉಪ್ಪುಂಡು. ಗೀತೆ: ಬದುಕೆರೆ ನಿನ್ನ ಪುದರೊಂಜೆ ಆಶ್ರಯಾದುಂಡು ಪ್ರಭು. ಓಂ ಶಾಂತಿ. ಈ ಗೀತೆ ಏರ್ನಾದುಂಡು ಜೋಕುಲು ನಾವು ಕೆಲವೊಂಜಿ ಗೀತೆಲು ಈ ರೀತಿಲ ಉಪ್ಪುಂಡು ಒಯ್ತು ಬಾಬಾ ಜೋಕುಲಿಗೆ ತೀರಿಪೇರು ಆಂಡ ಆ ಗೀತೆಡು ಜೋಕುಲು ಪನ್ಪೇರು ಇತ್ತೆಂತು ಎಂಕುಲು ತೆರಿಯೊಂದ ಆಂಡ ಇಂದು ಎಂಚಿನ ಸುಳ್ಳು ಪ್ರಪಂಚ ಸುಳ್ಳು ಬಂಧನವಾದುಂಡು ಪಂದು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಮುಲ್ಪ ಮಾತೆರ್ಲ ದುಃಖಿಯ ದುಪ್ಪುನ ಕಾರಣನೇ ಈಶ್ವರನು ನೆನಪು ಮಲ್ಪೇರು. ಸತ್ಯ ಓಟಂತೂ ಈಶ್ವರನೊಟ್ಟಿಗೆ ಮಿಲನ ಮಲ್ಪನ ಪಾತೆರನೆ ಉಪ್ಪುಜಿ ಮುಲ್ಪ ದುಃಖ ಉಂಡು ಆಯ್ನೆರದವರ ಆತ್ಮಲಿಗೆ ಬಾಬನ ನೆನಪಾಪುಂಡು ಆಂಡ ನಾಟಕದ ಅನುಸಾರ ಏಪ ಸ್ವಯಂ ಬಾಬನೆ ಬರ್ಪೇರು ಅಪಗನೆ ಮಿಲನ ಮಲ್ಪೇರು. ಒರಿಲೆಕ ಏರು ಮಾತ ಪುರುಷಾರ್ಥ ಮಲ್ಪೇರು ಅವು ಮಾತಲ ವ್ಯರ್ಥವಾದುಂಡು ದಯಪಂಡ ಅಕುಲು ಈಶ್ವರನು ಸರ್ವವ್ಯಾಪಿ ಪಂದು ನಂಬೇರು. ಈಶ್ವರನ ಮಾರ್ಗುನು ತಪ್ಪಾದು ತಿರುವೇರು. ಒಂಜಿ ವೇಳೆ ಎಂಕುಲು ಈಶ್ವರ ಬೊಕ್ಕಾರ್ನ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜ ಪಂದು ಅಕುಲು ಪನ್ಪೇರು ಪಂದಿತ್ತಂಡ ಅಕುಲು ಪನ್ಪುನಲ ಸತ್ಯ ಪನ್ಪುನ ಅರ್ಥ ಸುರುಕು ಋಷಿ ಮುನಿ ಇಂಚಿನ ಅಕುಲು ಸತ್ಯನೇ ಪನೊಂದಿತ್ತೆರು. ಆ ಸಮಯಡು ರಜೋಗುಣಿ ಆದಿತ್ತೆರು. ಐಕ ಅಸತ್ಯದ ಪ್ರಪಂಚ ಪಂದು ಪನ್ಪುಜೇರು. ಅಸತ್ಯದ ಪ್ರಪಂಚ ಪಂದು ನರಕ ಕಲಿಯುಗತ ಅಂತ್ಯಗು ಪನೋಡಾಪುನು ಸಂಗಮೆ ಗೊಟ್ಟು ಪನ್ಪೇರು. ಇಂದು ನರಕವಾದುಂಡು ಅವು ಸ್ವರ್ಗವಾದುಂಡು. ದ್ವಾಪರಯುಗಕ್ಕೂ ನರಕ ಪಂದು ಪನ್ಪುಜೇರು. ಆ ಸಮಯಡು ರಜೋ ಪ್ರಧಾನ ಬುದ್ಧಿ ಇಪ್ಪುಂಡು ಇತ್ತೆ ತಮೋ ಪ್ರಧಾನವಾದುಂಡು ಆಯ್ನೆರದವರ ನರಕ ಬೊಕ್ಕ ಸ್ವರ್ಗ ಪಂದು ಸಂಗಮೆ ಗೊಟ್ಟು ಬರಪೇರು. ಇಂದು ನರಕ ಉಂಡು ಎಲ್ಲ ಸ್ವರ್ಗ ಆಪುಂಡು. ಇಂದು ಮಾತೆಲ್ನ ಬಾಬನೆ ಬತ್ತು ತೆರಿಪೇರು ಆಂಡ ಈ ಸಮಯಡು ಕಲಿಯುಗದ ಅಂತ್ಯ ಬಂದು ಪ್ರಪಂಚಕ್ಕೂ ತೆರಿದಿಜ್ಜಿ ಮಾತೆರ್ಲ ತಮ್ಮ ತಮ್ಮ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದ ಅಂತ್ಯಡು ಸತೋ ಪ್ರಧಾನ ಆಪೇರು. ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರೋಡೆ ಆಪುಂಡು. ಏರ್ನ ಒಂಜಿರಡ್ಡು ಜನ್ಮದ ಪಾತ್ರ ಉಂಡು ಅಕಲ್ಲ ಸಹ ಸತೋ ರಜೋ ತಮೋಡು ಬರ್ಪೇರು ಆಂಡ ಅಕಲ್ನ ಪಾತ್ರ ಒಂತೆ ಸಮಯದಾದಪ್ಪುಂಡು. ಇಂದೆಟ್ಟು ಮಸ್ತ್ ತಿಳುವಳಿಕೆ ಬೋಡು ಪ್ರಪಂಚಡು ಮಸ್ತ್ ಮತೆತ್ತಿನಂಚಿನ ಮನುಷ್ಯರುಳ್ಳೇರು. ಮಾತೆರ್ನಲ ಒಂಜೇ ಮತ ಆದುಪ್ಪುಜಿ ಪ್ರತಿಯೊರ್ನಲ್ಲ ತಮ್ಮ ತಮ್ಮದೇ ಆಯ್ನ ಧರ್ಮ ಉಂಡು. ಮತಲ ಅಕಲ್ನಕಲನೇ ಆಯ್ನ ಆದುಂಡು ಆಂಡ ಬಾಬನ ಕರ್ತವ್ಯನೇ ಬೇತೆಯಾದುಂಡು. ಪ್ರತಿಯೊಂಜಿ ಆತ್ಮಲ ಬೇತೆಯಾದುಂಡು. ಧರ್ಮಲ ಬೇತೆಯಾದುಂಡು. ಬೊಕ್ಕ ತೆರಿಪದು ಕೊರ್ಪುನ್ಲ ಬೇತೆಯಾದುಂಡು. ನಾಮ ರೂಪ ದೇಶ ಕಾಲ ಮಾತೆರ್ನಲ ಬೇತೆಯಾದುಂಡು. ಮೊಕುಲು ಇಂಚಿನ ಧರ್ಮದಕುಲು ಪಂದು ತೂಪು ನೆರೆದವರನ್ನೇ ತೆರಿಯುಂಡು. ಹಿಂದೂ ಧರ್ಮ ಪಂದು ಮಾತೆರ್ಲ ಪನ್ಪೇರು ಆಂಡ ಅಕಲೆಡ್ಲ ಮಾತೆರ್ಲ ಬೇತೆ ಬೇತೆಯಾದುಲ್ಲೇರು. ಕೆಲವರು ಆರ್ಯ ಸಮಾಜಿಲು, ಕೆಲವರು ಸನ್ಯಾಸಿಲು, ಕೆಲವರು ಬ್ರಹ್ಮ ಸಮಾಜಿಲು ಸನ್ಯಾಸಿಲು ಇಂಚಿನಕ್ಲು ಏರು ಮಾತ ಉಲ್ಲೇರೋ ಅಕ್ಲೇನು ಹಿಂದೂ ಧರ್ಮದಕ್ಲು ಒಂದು ಪನ್ಪೇರು. ಎಂಕ್ಲು ಬ್ರಾಹ್ಮಣ ಧರ್ಮದಕ್ಲು ಪಂದು ಅತ್ತಂಡ ದೇವತ ಧರ್ಮದಕ್ಲು ಪಂದು ಬರೆಂಡಲ ಸಹ ಪ್ರಪಂಚದಕ್ಲು ಹಿಂದೂ ಧರ್ಮ ಪಂದು ಬರಪೇರು. ದೇಪಂಡ ಅಕಲ್ನ ಕೈತಲ್ ಬೊಕ್ಕ ಹೂವೆ ವಿಭಾಗಗಳು ಇಜ್ಜಿ ಐನೆರದವರ ಪ್ರತಿಯೊರ್ನ ಒರಿಯನ ಫಾರ್ಮ್ ಬೇತೆ ಬೇತೆಯಾದುಂಡು ಐನೆರದವರ ತೆರಿಯುಂಡು. ಬೊಕ್ಕ ಹೂವಿಯ ಧರ್ಮದಕ್ಲು ಇತ್ತೆರಡ ಈ ಪಾತೆರನು ಒಪ್ಪುಜಿರು. ಐನೆರದವರ ಅಕಲಿಗೆ ಒಟ್ಟಿಗೆ ತೆರಿಪೋನ ಕಷ್ಟ ಆಪುಂಡು. ದಯಪಂಡ ಮೊಕುಲು ತಮ್ಮ ಧರ್ಮದ ಮಹಿಮೆ ಮಲ್ತನುವೆರು. ಮೊಕ್ಲೆಡ ದ್ವೈತ ಉಂಡು ಪಂಡ ಅಕುಲು ತೆರಿವೇರು. ತೆರಿಪುನಂಚಿನ ಜೋಕುಲು ನಂಬರ್ ವಾರ ಉಳ್ಳೇರು. ಮಾತೆರ್ಲ ಒಂಜೇ ಸಮಾನ ಆದುಪ್ಪುಜೇರು. ಐನೆರದವರನೇ ಮಹಾರಥಿನೆಲ್ಲೆಪ್ಪುವೆರು. ಏನನ್ನು ನೆನಪು ಮಲ್ಪುಲೆ ಶ್ರೀಮತಕ ನಡಪುಲೆ ಪಂದು ಬಾಬಾ ತೆರಿಪದೇರು. ಮೊಕ್ಲೆಡ ಪಂಡ ಇಂದೆಟ್ಟು ಪ್ರೇರಣೆ ಇಂಚಿನೆತ್ತ ಪಾತೆರೆಜ್ಜಿ ಒಂಜಿ ವೇಳೆ ಪ್ರೇರಣೆಡ್ದು ಕೆಲಸ ಆಪುನ ಲೆಕ್ಕ ಇತ್ತಂಡ ಬಾಬಾ ಬರ್ಪುನ ಅವಶ್ಯಕತೆ ನೆಪ್ಪುಜಿ ಆಂಡ ಶಿವಬಾಬಾ ಅಂತೂ ಇತ್ತೆ ಮೂಲುಲ್ಲೇರು. ಐನೆರದವರ ಆರೆಗ್ ಪ್ರೇರಣೆದ ಅವಶ್ಯಕತೆದಾದುಂಡು. ಮೂಲಂತೂ ಬಾಬನ ಮತತಲಕ ನಡಪೋಡಾಪುಂಡು. ಪ್ರೇರಣೆದ ಪಾತೆರೆಜ್ಜಿ ಕೆಲವೆರು ಸಂದೇಶನು ಕನಪೇರು ಆಂಡ ಐಟ್ಲ ಮಸ್ತ್ ಮಿಶ್ರಣ ಆದು ಬುಡ್ಪುಂಡು. ಮಾತ ಸಂದೇಶಿಯರು ಒಂಜೇ ರೀತಿ ಇಪ್ಪುಜೇರು. ಮಾಯೆ ಮಧ್ಯ ಪ್ರವೇಶ ಮಲ್ಪುಂಡು. ಅಪಗ ರಡ್ಡನೆ ಸಂದೇಶ ಹಿಡ್ದು ಪ್ರಾಮಾಣಿಕತೆ ಮಲ್ಪೋಡಾಪುಂಡು. ಕೆಲವರು ಎನಡ ಬಾಬಾ ಬರ್ಪೇರು ಮಮ್ಮ ಬರ್ಪೇರು ಪಂದು ಪನ್ಪೇರು ಐದು ಬಕ್ಕ ಅಕುಲು ಅಕಲನೇ ಬೇತೆ ಸೇವಾ ಕೇಂದ್ರನು ಓಪನ್ ಮಲ್ತು ಕುಲ್ಲುವೆರು.
ಮಾಯದ ಪ್ರವೇಶ ಆಪುಂಡು ಇಂದು ಮಸ್ತ್ ತೆರಿವು ನಂಚಿನ ವಿಚಾರವಾದುಂಡು. ಜೋಕುಲು ಮಸ್ತ್ ಬುದ್ಧಿವಂತಿರವಡು ಏರು ಸೇವಾಧಾರಿ ಜೋಕುಲು ಉಪ್ಪಿರೋ ಅಕುಲು ಈ ಪಾತೆರನು ಎಡ್ಡೆ ತೆರಿಯೋನುರು. ಏರು ಶ್ರೀಮತದಲಕ ನಡಪುಜಿರೋ ಅಕುಲು ಈ ಪಾತೆರನು ತೆರಿಯೋನುಜಿರು. ನಿಕುಲು ಈರು ಎಂಚಿನ ತಿನ್ಪವರೋ ಎಂಚಿನೇನು ಪಾಡವರೋ ಐನೆ ಮಲ್ಪ ಪನ್ಪುನವು ಶ್ರೀಮತಗಾದ ಗಾಯನ ಉಂಡು. ಈ ರೀತಿ ಕೆಲವರಂತೂ ಬಾಬನ ಮತತಲಕ ನಡಪೇರು ಕೂಡ ಕೆಲವರು ಬೇತಕಲ ಮತದ ಪ್ರಭಾವಡು ಬರ್ಪೇರು. ಎಂಚಿನ ಆಂಡಲ ವಸ್ತು ತಿಕ್ಕಿಜಿ ಪಂದಿತ್ತಂದ್ರೆ ಎಂಚಿನ ಆಂಡಲ ಇಷ್ಟಾಯಿಜಿ ಪಂದಿತ್ತಂದ್ರೆ ತಕ್ಷಣ ಬೇಜಾರು ಮಲ್ತುನೀರು. ಮಾತೆಲ್ಲ ಸುಪುತ್ರರೇ ಉಪ್ಪರೆ ಸಾಧ್ಯ. ಜಗತ್ತಿಡು ಮಸ್ತ್ ಮತದಕುಲುಲ್ಲೇರು. ಅಜಮೇಲನಂತ ಪಾಪ ಆತ್ಮೆರ್ಲ ಗಣಿಕೇರು ಮಸ್ತ್ ಜನಲ್ಲೇರು. ಈಶ್ವರ ಸರ್ವ್ಯಾಪಿ ಪನ್ಪುನವು ತಪ್ಪು ಪಂಡು ನಿಕುಲು ತೆರಿಪವಡು ಆಪುಂಡು. ಪಂಚವಿಕಾರಲು ಸರ್ವವ್ಯಾಪಿ ಆದುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪೇರು ಇಂದು ಅಸುರಿ ಜಗತ್ತಾದುಂಡು. ಸತ್ಯಗೊಟ್ಟು ಪಂಚ ವಿಕಾರಲು ಪೂಜೆ ಶಾಸ್ತ್ರೋಡು ಇಂಚಿಂಚಿನ ಪಾತೆರ ಈ ರೀತಿ ಉಂಡು ಪಂಡ ಮಾತ ಪನ್ಪೇರು. ಅಂಡ ಶಾಸ್ತ್ರೋನು ಮನುಷ್ಯರು ಮಲ್ತದೇರು. ಮನುಷ್ಯರು ಶ್ರೇಷ್ಠರು ಅತ್ತು ಶಾಸ್ತ್ರನು ಪನ್ಪುನಂಚಿನಕ್ಲು ಶ್ರೇಷ್ಠತೆ. ಮನುಷ್ಯರು ಬರೆಪೇರು ವ್ಯಾಸರ್ಲ ಸಹ ಬರೆಪೇರು ಅಕುಲ್ಲ ಮನುಷ್ಯರತ್ತೆ. ಮುಲ್ಪ ನಿರಾಕಾರ ಬಾಬಾ ಕುಳ್ಳು ತೀರ್ಪೇರು ಧರ್ಮಸ್ಥಾಪಕರು ಬತ್ತಿ ಎಂಚಿನ ಮಾತ ಪನ್ಪೇರು ಐದು ಬಕ್ಕ ಶಾಸ್ತ್ರ ಅದು ಮಲ್ಪೇರು. ಎಂಚ ಗುರುನಾನಕ ಪಂತೇರು ಐದು ಬಕ್ಕ ಗ್ರಂಥ ಆಪುಂಡು. ಅವರ ಏರು ಪನ್ಪೇರು ಅಕಲ್ನ ಪುದರ ಆಪುಂಡು. ಗುರುನಾನಕ್ ಸಹ ಸರ್ವೇರ್ನ ಮಾತೆರ್ನಲ ಅಪ್ಪ ಆರೋರಿಯೇ ಪಂಡು ಮಹಿಮೆ ಮಲ್ಪೇರು. ಬಾಬಾ ಪನ್ಪೇರು ಪೋದು ಧರ್ಮಸ್ಥಾಪನೆ ಮಲ್ಪುಲೆ ಪಂಡು. ಈ ಬೇಹದ್ದುದ ಬಾಬಾ ಪನ್ಪೇರು ಏನನ್ನು ಏರುಲ ಕಡಪುರ್ದಿಜಿರು. ಶಿವಬಾಬಾ ಕುಳುದು ಸ್ವಯಂ ಪನ್ಪೇರು ಆರು ಸಂದೇಶನು ಕನಪು ನಂಚಿನಾರು. ಏನನ್ನು ಏರ್ಲ ಕಡಪುರ್ಜಿರು. ಏನನ್ನು ಪೈಗಂಬರು ಮೆಸೇಜ್ ಬಂದು ಪನ್ಪುಜಿರು. ಯಾನ್ ಜೋಕ್ಲೆಗೆ ಸುಖ ಶಾಂತಿನ ಕೊರ್ರೆ ಬರ್ಪೆ ಎಂಕ್ ಏರ್ಲ ಪನ್ತಿಜಿರು. ಯಾನೇ ಸ್ವಯಂ ಮಾಲಿಕ ಆದುಲ್ಲೆ ಮಾಲಿಕರೆಗ್ಲ ಮಾನ್ಯತೆ ಕೊರ್ಪುನಾರಾದುಲ್ಲೆ ಅಂಡ ಮಾಲಿಕ ಪನ್ಪನ ಅರ್ಥವನ್ನು ತೆರಿಯೊಂದರ ಪಂದು ಅಕ್ಲೇನು ಕೇನೋಡು. ಅಕುಲು ಮಾಲಿಕ ಆದುಲ್ಲೇರು ಎಂಕುಲು ಆರ್ನ ಜೋಕುಲು ಆದುಲ್ಲ ಐನೆರ್ದವರ ಅರೆರ್ದು ಅವಶ್ಯವಾದ ಆಸ್ತಿ ತಿಕ್ಕೊಡು. ಎನ್ನ ಬಾಬಾ ಪಂದು ಜೋಕುಲು ಪನ್ಪೇರು. ಐದವರ ಬಾಬನ ಸಂಪತ್ತಿಗೆ ನಿಕುಲು ಮಾಲಿಕೇರು. ಎನ್ನ ಬಾಬಾ ಪಂದು ಜೋಕುಲೆ ಪನ್ಪೇರು. ಐದವರ ಬಾಬನ ಸಂಪತ್ತಿಗಳ ಸಹ ಇತ್ತೆ ಎಂಕುಲು ಎಂಚಿನ ಪನ್ಪ ಎಂಗುಲ್ನ ಶಿವಬಾಬಾ ಬಾಬಲ ಸಹ ಎನ್ನ ಜೋಕುಲೆ ಪಂದು ಪನ್ಪೇರು. ಬಾಬರ್ದು ಜೋಕ್ಲೆಗೆ ಆಸ್ತಿ ತಿಕ್ಕುನು ಬಾಬನಗೈತಲ ಆಸ್ತಿ ಇಪ್ಪುನು. ಬೇಹದ್ದುದ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಭಾರತವಾಸಿಲೆಗಳ ಆಸ್ತಿ ಏರಿರ್ದು ತಿಕ್ಕುನು. ಶಿವಬಾಬಾರ್ದು ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಶಿವ ಜಯಂತಿ ಇರ್ದು ಬೊಕ್ಕ ಕೃಷ್ಣ ಜಯಂತಿ ಬರ್ಪುಂಡು. ಐದು ಬೊಕ್ಕ ರಾಮ ಜಯಂತಿ ಆತೆ. ಮಮ್ಮ ಬಾಬನ ಜಯಂತಿ ಅಂಚೆನೆ ಜಗದಂಬನ ಜಯಂತಿನ ಏರ್ಲ ಮಲ್ಪುಜೇರು. ಶಿವ ಜಯಂತಿ ಇರ್ದು ಬೊಕ್ಕ ರಾಧಾಕೃಷ್ಣರ್ನ ಜಯಂತಿ ಐದು ಬೊಕ್ಕ ರಾಮಸೀತೆನ ಜಯಂತಿ ಏಪ ಶಿವಬಾಬಾ ಬರ್ಪೇರು ಅಪಗ ಶೂದ್ರರ್ನ ರಾಜ್ಯ ವಿನಾಶ ಆಪುಂಡು. ಈ ರಹಸ್ಯನು ಸಹ ಏರ್ಲ ತಿರಿಯೊಂದಿಜಿರು. ಬಾಬಾ ಕುಳ್ದು ತೆರಿಪೇರು ಅಕುಲು ಖಂಡಿತ ಬರ್ಪೇರು. ಬಾಬನ್ ದಯಗೆ ಲೆಪ್ಪೇರು. ಶ್ರೀ ಕೃಷ್ಣಪುರಿತ ಸ್ಥಾಪನೆ ಮಲ್ಪೇರು ಎನಿಕ್ಲೆ ಗೊತ್ತುಂಡು. ಖಂಡಿತ ಶಿವ ಜಯಂತಿ ಆಪುಂಡು. ಶಿವಬಾಬಾ ಜ್ಞಾನವನ್ನು ಕೊರೊಂದುಲ್ಲೇರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಒಂದುಂಡು. ಶಿವ ಜಯಂತಿಲ ಮಸ್ತು ಮಲ್ಲ ಜಯಂತಿ ಆದುಂಡು. ಐದು ಬಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಇತ್ಯ ಪ್ರಜಾಪಿತ ಬ್ರಹ್ಮ ಮನುಷ್ಯ ಸೃಷ್ಟಿಯದುಲ್ಲೇರು. ಐದು ಬಕ್ಕ ರಚನೆಡು ಲಕ್ಷ್ಮೀನಾರಾಯಣರು ಮುಖ್ಯವಾದುಲ್ಲೇರು. ಐದವರ ಶಿವ ಮಾತಾಪಿತ ಆದುಲ್ಲೇರು ಕೂಡ ಬ್ರಹ್ಮ ಬೊಕ್ಕ ಜಗದಂಬಲ ಮಾತಾಪಿತ ಆದುಲ್ಲೇರು. ಇಂದು ತೆರಿಯೊಂದು ಧಾರಣೆ ಮಲ್ಪನ ವಿಚಾರ ಆದುಂಡು. ಸುರುಸುರುಕು ತೆರಿಪೋಡು ಬಾಬಾ ಪರಂಪಿತ ಪರಮಾತ್ಮ ಪತಿತೇರನು ಪಾವನ ಮಲ್ಪೆರೆ ಬರ್ಪೇರು. ಆರು ನಾಮರೂಪರ್ದು ಭಿನ್ನವಾದುಲ್ಲೇರು. ಆರ್ನ ಜಯಂತಿ ಎಂಚ ಯಾರೆ ಸಾಧ್ಯ. ಭಗವಂತಗೆ ಬಾಬಾ ಪನೋಡಾಪುಂಡು. ಬಾಬನ್ ಮಾತೆರ್ಲ ಒತ್ತುನೀರು. ಆತ್ಮ ಪರಮಾತ್ಮ ಇತ್ತೆ ರಡ್ಡು ಜನಲ ನಿರಾಕಾರ ಆದುಲ್ಲೇರು. ಆತ್ಮಲೆಗೆ ಸಾಕಾರಿ ಶರೀರ ತಿಕ್ಕೊಂಡು ಇಂದು ಅರ್ಥ ಮಲ್ತೊನ್ನ ವಿಚಾರವಾದುಂಡು. ಏರು ಒಂತೆಲ ಶಾಸ್ತ್ರ ಇಂಚಿನೇನು ಓದಿಜಿರೋ ಅಕ್ಲೆಗೆ ನಲ್ಲ ಸಹಜವಾದುಂಡು. ಆತ್ಮದ ಅಪ್ಪ ಆ ಪರಂಪಿತ ಪರಮಾತ್ಮ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಸ್ವರ್ಗೋಡು ರಾಜ್ಯ ಭಾಗ್ಯ ಒಪ್ಪುಂಡು. ಐದವರ ಆಕಳು ಸಂಗಮ ಗೊಟ್ಟೆ ಬರೋಡಾಪುಂಡು. ಸತ್ಯ ಯುಗೊಟ್ಟು ಬರ್ರೆ ಸಾಧ್ಯ ಇಜ್ಜಿ. ಆ ಪ್ರಾಲಬ್ಧ 21 ಜನ್ಮದ ಆಸ್ತಿ ಸಂಗಮ ಗೊಟ್ಟೆ ತಿಕ್ಕೊಂಡು ಇಂದು ಬ್ರಾಹ್ಮಣರ್ನ ಸಂಗಮೇಗವಾದುಂಡು. ಬ್ರಾಹ್ಮಣರು ಶ್ರೇಷ್ಠರು ಐದು ಬಕ್ಕ ದೇವತೆಲ್ನ ಯುಗ ಆದುಪ್ಪುಂಡು. ಪ್ರತಿಯೊಂದು ಯುಗಲ 1205 ವರ್ಷ ಆದುಪ್ಪುಂಡು. ಇತ್ತೆ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಈ ಮೂಜಿ ಧರ್ಮಲು ಸ್ಥಾಪನೆ ಆಪುಂಡು. ಕೂಡ ಅರ್ಧಕಲ್ಪ ಹೂವೇ ಧರ್ಮ ಒಪ್ಪುಜಿ. ಸೂರ್ಯವಂಶಿ ಚಂದ್ರವಂಶಿಯರು ಪೂಜ್ಯರಾದುಪ್ಪೇರು ಕೂಡ ಪೂಜಾರಿ ಆದುಪ್ಪೇರು. ಆ ಬ್ರಾಹ್ಮಣರು ಮಸ್ತ್ ಪ್ರಕಾರದಕಲಾದುಪ್ಪೇರು. ಇತ್ತೆ ನಿಗುಲು ಎಡ್ಡೆ ಕಾರ್ಯನು ಮಲ್ತೊಂದುಲ್ಲರು. ಐದು ಬಕ್ಕ ಸತ್ಯಗೊಟ್ಟು ಪ್ರಾಲಬ್ಧ ಪಡೆಪರು. ಬಾಬಾ ಎಡ್ಡೆ ಕರ್ಮನು ಕಲ್ಪವೇರು. ನಿಗಲೆ ಗೊತ್ತುಂಡು ಎಂಕುಲು ಶ್ರೀಮತರ್ಲಕ ಎಂಚಿನ ಕರ್ಮನು ಮಲ್ಪನೋ ಬೇತಕ್ಲೆನ ಎಂಕುಲ ಸಮಾನ ಮಲ್ತೊನೋಣ ಅಂಚೆನೆ ಐತ ಪ್ರಾಲಬ್ಧಲ ತಿಕ್ಕುನು.
ಇತ್ತೆ ಪೂರ್ಣ ರಾಜಧಾನಿ ಸ್ಥಾಪನೆ ಆಪುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ರಾಜಧಾನಿ ಆಪುಂಡು. ಇಂದು ಪ್ರಜೆಗಳ ಮಿತ್ತು ಪ್ರಜಾ ರಾಜ್ಯವಾದುಂಡು, ಪಂಚಾಯತಿ ರಾಜ್ಯವಾದುಂಡು. ಮಸ್ತ್ ಪಂಚಾಯತ್ ಉಪ್ಪುಂಡು. ಇಜ್ಜಿ ಬಂದಿತ್ತಂಡ 5 ಜನ ಪಾಂಡವರಿಪ್ಪೆರು. ಮುಲ್ಪ ಅಂತೂ ಮಾತೆರ್ಲ ಪಂಚರೇ ಪಂದು ಉಪ್ಪೇರು ಎಲ್ಲೆ ಉಪ್ಪುಜೇರು. ಇನಿ ಮಂತ್ರಿ ಅದು ಉಪ್ಪೇರು ಎಲ್ಲೆ ಆಕ್ಲೇನು ಜಪಡದು ಉಟ್ಪೇರು. ಒಪ್ಪಂದ ಮಲ್ತೊಂದು 5 ಬೊಕ್ಕ ನಿರಾಕರಣೆ ಮಲ್ಪೇರು. ಇದು ಅಲ್ಪಕಾಲದ ಕ್ಷಣಭಂಗುರ ರಾಜ್ಯವಾದುಂಡು. ಏರನೇ ಜಪುಡೆಯರೆ ತಡ ಮಲ್ಪುಜೇರು. ಏತು ಮಲ್ಲ ಜಗತ್ತಾದುಂಡು ಪತ್ರಿಕೆಟ್ಲ ಒಂತೆ ಅಂಡಲ ಗೊತ್ತಾಪುಂಡು. ಇದು ಮಾತ ಪತ್ರಿಕೆನ ಏರ್ಲ ಓದ್ಯಾರ ಸಾಧ್ಯ ಇಜ್ಜಿ. ಎಂಕ್ಲಿಗೆ ಈ ಜಗತ್ತದ ಸಮಾಚಾರದ ಅವಶ್ಯಕತೆನೇ ಇಜ್ಜಿ. ಇಂದು ಅಂತೂ ಗೊತ್ತುಂಡು ದೇಹ ಸಹಿತ ಈ ಜಗತ್ತದ ಮಾತಲ ಸಮಾಪ್ತಿ ಆಪುಂಡು. ಬಾಬಾ ಪನ್ಪೇರು ಏನ ನೊರಿಯನೆ ನೆನಪು ಮಲ್ಪಲೆ ಅಪಗ ನಿಕುಲು ಎನ್ನ ಕೈತಾಗ ಬರ್ಪರು. ಶರೀರ ಬುಡಿ ಬೊಕ್ಕ ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. 5 ಬೊಕ್ಕ ಆತ್ಮ ತಿರುಗೊಂದುಪ್ಪುನು. ಆ ಸಮಯಡ್ಲ ಸಹ ಲೆಕ್ಕಾಚಾರನು ಭೋಗಿಸೋಡಾಪುನು. ಮಾತಲ ಸಾಕ್ಷಾತ್ಕಾರ ಆಪುನು. ಉಲೈಗ್ ಸಾಕ್ಷಾತ್ಕಾರ ಮಲ್ತೊನೇರು. ಕರ್ಮ ಭೋಗನು ಭೋಗಿಸವೇರು. ಯಾನು ಎಂಚಿನ ಕರ್ಮನು ಮಲ್ತೆತ್ತ ಪಂಡದು ಪಶ್ಚಾತ್ತಾಪ ಆಪುನು. ಕೆಲವು ಜೈಲ್ದ ಪಕ್ಷಿ ಅದುಪ್ಪೇರು. ಜೈಲ್ಡ್ ವನಸಾಂಡಲ ತಿಕ್ಕುಂಡತ್ತೆ ಪಂದು ಪನ್ಪೇರು. ಅಂಚಂದು ಅಕ್ಲೆಗ್ ತಿನ್ಪುನು ಒಂಜೇ ಕೆಲಸ ಮರ್ಯಾದೆದ ಬಗ್ಗೆಗ್ ಚಿಂತೆ ಇಜ್ಜಿ. ನಿಕ್ಲೆಗ್ ಒವ್ವೇ ಕಷ್ಟ ಇಜ್ಜಿ. ಬಾಬು ಉಲ್ಲೇರು ಪಂದಿತ್ತಂಡ ಬಾಬನ ಶ್ರೀಮಂತ ಲೆಕ್ಕ ನಡಪುಡು. ಈ ರೀತಿ ಇತ್ತು. ಅಕುಲು ದುಃಖನು ಕೊರ್ಪೇರು ಪಂದು ಅಕುಲು ಸದಾ ಸುಖದಾತ ಆದುಲ್ಲೇರು. ಆಜ್ಞಾಕಾರಿ ಜೋಕುಲು ಬಾಬಾ ಈರು ಎಂಚಿನ ಆದೇಶನು ಕೊರ್ಪೇರು ಪಂದು ಪನ್ಪೇರು. ತಮ್ಮ ಜೊತೆಟೆ ಕುಲ್ವೆ ಇಂದು ಶಿವಬಾಬಾಗೋಸ್ಕರ ಗಾಯನವಾದುಂಡು. ಭಗೀರಥ ಆತನ ನಂದಿಗನ ಪಂದು ಪ್ರಸಿದ್ಧಿ ಉಂಡು. ಮಾತೇರ್ನ ಶಿರದ ಮಿತ್ತು ಕಲಸ ದಿವಡಾಂಡು ಪಂದು ಬರೆಯೋಡ ಪುಂಡತ್ತೆ. ಅಕುಲು ಗೋವುನು ತೊಜಿಪವೇರು. ಎಂಚಿನ ಮಾತ ಪಾತೆರನು ಬರೆತಿರು. ಈ ಜಗತ್ತದು ಏರ್ಲ ಸದಾ ಆರೋಗ್ಯವಂತಿರುಪೇರ ಸಾಧ್ಯ ಇಜ್ಜಿ. ಮಸ್ತ್ ಪ್ರಕಾರದ ರೋಗಲುಂಡು. ಅಲ್ಪ ಒವ್ವೇ ರೋಗ ಪುಜಿ ಏಪಲ ಅಕಾಲ ಮೃತ್ಯು ಆದ ಪುಜಿ. ಸಮಯಡು ಸಾಕ್ಷಾತ್ಕಾರ ಆಪುಂಡು. ವೃದ್ಧರಿಗಳ ಖುಷಿ ಆಪುಂಡು. ವೃದ್ಧರ ಅನಗ ಖುಷಿ ಇರ್ದು ಶರೀರ ಬುಡ್ಪೇರು ಪಂಡ ಪ್ರಾಯ ಬಕ್ಕ. ಯಾನು ಪೋದು ಬಾಲೆ ಅದುಲ್ಲೆ ಪಂದು ಸಾಕ್ಷಾತ್ಕಾರ ಆಪುನು. ನಿಕುಲು ಯುವಕರಿಗಳ ಸಹ ಆತೊಂಜಿ ಖುಷಿ ಇಪ್ಪುಂಡು. ಎಂಕುಲು ಶರೀರ ಬುರ್ದು ಪೋಪ ರಾಜಕುಮಾರಪ್ಪ ಬಾಲೆ ಒಂದು ಪಡು ಜವನ್ಯಾವಡು ಮಾತೆರ್ಲ ಸಯ್ಯೋಡೆ ಆಪುಂಡು. ಐರ್ದವರ ಎಂಕುಲು ಪೋದು ರಾಜಕುಮಾರಪ್ಪ ಪನ್ಪನ ನಾಶೆ ಮಾತೆರೆಗ್ಲೊಪ್ಪುನು. ಐರ್ದವರ ಏಪ ಸರ್ವಿಸ್ ಮಾಲ್ಪೋರು ಅಪಗನೆ ಆಪರು. ಇತ್ತೆ ಎಂಕುಲು ಪರತು ದೇಹನು ಬುರ್ದು ಬಾಬನ ಕೈತಲ್ ಪೋಪ. ಬಾಬಾ ಕೂಡ ಎಂಕ್ಲೇನು ಸ್ವರ್ಗ ಕಡಪುಡ್ದು ಕೊಡ್ಪೇರು ಪನ್ಪನ ಖುಷಿ ಟುಪ್ಪಡು. ಸರ್ವಿಸ್ ಮಲ್ಪೊಡು ಜೋಕುಲು ಗೀತೆನು ಕೇಂಡರು. ಮುರಳೀಧರ ಕೃಷ್ಣ ಅಂತೂ ಅತ್ತು. ಮುರಳಿ ಅಂತೂ ಮಸ್ತ್ ಜಂತ ಕೈತಲುಪ್ಪುನು. ಮಸ್ತ್ ಎಡ್ಡೆ ಪನ್ಪೇರು. ಇಂದೆಟ್ಟು ಮುರಳಿದ ಪಾತೆರೆಜ್ಜಿ ಶ್ರೀಮಾತನು ಓರಿ ಬಾಬನೇ ಕೊರ್ಪೇರು ಪನ್ಪು ನಾವು ನಿಕ್ಲೆಗ್ ಗೊತ್ತುಂಡು. ಕೃಷ್ಣಡ ಈ ಜ್ಞಾನೆಜ್ಜಿ ಈ ಸಹಜ ರಾಜಯೋಗ ಅಂಚನೆ ಜ್ಞಾನ ಕೃಷ್ಣಡೆಜ್ಜನು. ಕೃಷ್ಣ ರಾಜಯೋಗನು ಕಲ್ಪಾಯ್ಜಿರು. ಬಾಬರ್ದು ರಾಜಯೋಗನು ಕೃಷ್ಣೆ ಕಲ್ತೊಂದೆ. ಏತು ಮಲ್ಲ ವಿಚಾರವಾದುಂಡು. ಓಡೆ ಮುಟ್ಟ ಬಾಬನ ಬಾಲ ಅದು ಪುಜರೋ ಅಡೆ ಮುಟ್ಟ ಅರ್ಥ ಅದು ಪೂಜಿ. ಅಂಚನೆ ಇಂದೆಟ್ಟು ಶ್ರೀಮತದ ಲೆಕ್ಕ ನಡಪುನ ಪಾತೆರಾದುಂಡು. ತಮ್ಮ ಮತದ ಲೆಕ್ಕ ನಡತೆರಡ ಶ್ರೇಷ್ಠ ಪದವಿ ಪಡೆಯರ ಸಾಧ್ಯನೇ. ಬಾಬನ ಏರು ಅರ್ಥ ಮಲ್ತೊನೇರು ಆಕುಲು ಬಾಬನ ಪರಿಚಯನು ಬೇತಕ್ಲೆ ಕೊರ್ಪೇರು. ಬಾಬಾ ಅಂಚನೆ ರಚನೆದರ ಪರಿಚಯನು ಕೊರಡು. ಏರೆಗ್ಲ ಬಾಬನ ಪರಿಚಯನು ಕೊರಂದೆತ್ತಂಡ ಆಕುಲು ಸ್ವಯಂ ತೆರಿಯೊಂದಿಜ್ಜೇರು ಪಂದರ್ಥ. ನಿಕ್ಲಿಗೆ ನಸೆ ಏರಿದ್ದೆತ್ತಂಡ ಬೇತಕ್ಲಿಗಲ ಕನಪೌಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತದ ಲೆಕ್ಕ ಸದಾ ಶ್ರೇಷ್ಠ ಕರ್ಮನು ಮಲ್ಪೊಡು. ಬೇತೆಕಲ್ನ ಮತದ ಪ್ರಭಾವಡು ಬರ್ರೆಬಲ್ಲಿ ಸುಪುತ್ರ ಆದ ಪ್ರತಿಯೊಂದು ಆಜ್ಞದ ಪಾಲನೆಯನ್ನು ಪಾಲನೆ ಮಲ್ಪೊಡು. ವಾಹ ಪಾತೆರ ಅರ್ಥ ಆದುಪ್ಪುಜೋ ಐನ ವಿಚಾರಣೆ ಮಲ್ಪೊಡು. ರಡ್ ಯಾನ ಈ ಪರತ್ತು ಶರೀರನು ಬುರ್ದು ರಾಜಕುಮಾರಪ್ಪೆ ಪನ್ಪುನ ನಶೆ ಅಂಚೆನೆ ಖುಷಿ ಟುಪ್ಪುಡು. ನಸೆಟ್ಟಿತದ ಈಶ್ವರ್ಯ ಸೇವೆನು ಮಲ್ಪೊಡು. ವರದಾನ ನಿಂದಕರೆಲ್ಲ ಸಹ ತಮ್ಮ ಮಿತ್ರರು ಪಂದು ತೆರಿಯೊಂದು ಸಮ್ಮಾನ ಕೊರ್ಪುನಂಚಿನ ಬ್ರಹ್ಮಬಾಬನ ಸಮಾನ ಮಾಸ್ಟರ್ ರಚಯಿತ ಭವ. ಎಂಚ ಬ್ರಹ್ಮಬಾಬಾ ಸ್ವಯಂನು ವಿಶ್ವ ಸೇವಾಧಾರಿ ಪಂದು ತೆರೆದು ಪ್ರತಿಯೊರಿಯಗಳ ಸಮ್ಮಾನ ಕೊರಿಯರು. ಸದಾ ಮಾಲಿಕಾಗ ಸಲಾಂ ಮಲ್ತೊಂದಿತ್ತೇರು. ಈ ರೀತಿ ಏಪಲ ಯೋಚನೆ ಮಲ್ತಿಜ್ಜನು ಬೇತಕುಲು ಸಮ್ಮಾನ ಕೊರಿಯರು ಡ್ಯಾನ ಕೊರ್ಕ ಪಂದು. ನಿಂದಕರೆಗಳ ಸಹ ತನ್ನ ಮಿತ್ರ ಪಂದು ತೆರಿಯೊಂದು ಸಮ್ಮಾನ ಕೊರ್ಪೇರು. ಈ ರೀತಿ ಬಾಬನ ಅನುಸರಣೆ ಮಲ್ಪಲೆ ಕೇವಲ ಸಮ್ಮಾನ ಕೊರ್ಪುನಕ್ಲೇನ ಎಂಕಲ್ನಕುಲು ಒಂದು ತೆರಿಯೋನೊಚ್ಚಿ ಅಂಡ ನೆರ್ಪುನಕಲ್ನ ನೆರಡೆ ಕೊರ್ಪುನಕುಲೆಗಳ ಸಹ ಎನ್ನಕುಲು ಪಂದು ತೆರಿದು ಸಮ್ಮಾನ ಕೊರ್ಲೆ ದೇಪಂಡ ಇಡೀ ವಿಶ್ವ ನೆನಿಕಲ್ನ ಪರಿವಾರ ಆದುಂಡು.
ಸರ್ವ ಆತ್ಮದ ಬುಡ ನಿಕುಲು ಬ್ರಾಹ್ಮಣರಾದುಲ್ಲರು ಆಯ್ನೆರದವರ ಸ್ವಯಂನು ಮಾಸ್ಟರ್ ರಚಯಿತ ಪಂದು ತೇರಿದು ಮಾತೆರೆಗಳ ಸಮ್ಮಾನ ಕೊರ್ಲೆ ಅಪಗ ದೇವತೆ ಅಪರು. ಸ್ಲೋಗನ್ ಮಾಯಿಗೆ ಸದಾ ಕಾಲಗಾದು ವಿದಾಯಿ ಪನ್ಪುನಂಚಿನಕುಲೆ ಬಾಬನ ಶುಭಾಶಯಲೆಗೂ ಪಾತ್ರ ಆದುಪ್ಪೇರು. ಅಚ್ಚ. ಓಂ ಶಾಂತಿ.